ಸುರುಕಾದ 2 ಕಪ್ಸ್ ದಾತು ದೋಸೆ ದರಿನ ಕಡಿಮೆ ಕಡಿಮೆ 2 ತಾಸು ಹಣದ ನೆನಪೆ ನೆನಪಿಡ್ದವರ ಕಡೆಯವರೇ ಅನುಕೂಲ ಆಪಣತೆ. ಸುಮಾರು 2 ತಾಸು ಆಯ್ಬೇಕ ನೆನೆತಿತ್ತಿನ ಅಂಚಿತ್ತಿನ ದೋಸೆ ದರಿನ ಆಯ್ತ ನೀರಿನ ಅರ್ಥೊಂದು ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ತೊಂದರೆ. 2 ಕಪ್ಸ್ ದಾತು ದೋಸೆ ದರಿಕ್ ಒಂಜಿ ಇಡೀ ಪಿರಿದಿತ್ನ ತಾರಾಯ್ದ ಪೂ ಗಲಸ್ಲೆ. ಚಿಮ್ಟಿದಾತ ಹಿಂಗೆ ಅಂಚೆನೆ ಗೆಂತದ 12 ಬ್ಯಾಡಿಗೆ ಮುಂಚಿ ಬೆಲ್ಲ 2 ಮಲ್ಲ ಚಿಮ್ಚಿಡ ಪತ್ತನಾತ ಉಪ್ಪು ರುಚಿಕ್ ತಕ್ಕ ಬೆರ್ಕದ ಕಡೆಯರು ಬೊಡಪನಾತ ನೀರು ಗಲಸದ ಈ ನಮನೆ ಸಣ್ಣ ಬಕ್ಕ ದಪ್ಪ ಕಡೆಲೆ. ಕಡೆ ದಿನ ಇಂಚಿನ ಒಂಜಿ ಮಲ್ಲ ತೋಪುಡ್ದೆ ತೊಂದರೆ. ನಮ್ಮ ಕೆಲಸದ ಪ್ರಮಾಣ ಜಾಸ್ತಿ ತಿನ್ನಿಡ್ದವರ ನಮಕ್ 2 ಸರ್ತಿ ಕಡೆ ಓಡಾಂಡ. 2 ಕಪ್ಸ್ ದಾತ ದೋಸೆ ದರಿಕ 2 ಕಪ್ಸ್ ದಾತ ನುರ್ಗೆ ತೊಪ್ಪುನ ಲಾಯ್ಕ್ ದೆಕ್ಕೊಂದು ಅರ್ಥೊಂದು ಪಾಡ್ಲೆ. ಬಂದ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಒಂದೇನು ಉರ್ಗಾಯರ ಪತ್ತೆರೆ ದಾಲ ಇಜ್ಜಿ ಕೂಡ್ಲೆ ಮಲ್ಪೊಲೆ. ಇತ್ತ ಇಂಚಿನ ಒಂಜಿ ತೊಂದ್ರೋಡು ನೀರು ಕೊತ್ತೀರೆ ದೀಲೆ ಪಕ್ಕ ತೊಂದ್ರದ ಪ್ಲೇಟನ ತಿಕ್ಕಲೆ. ಇತ್ತ ಸೆಕೆ ಪೋರೆ ಸುರು ಆವನಗ ಒಂಜಿ ಅರ್ಪೆದ ಮೆತ್ತ ಚಿಲ್ಮಿ ದೀಲೆ ಚಿಲ್ಮಿನ ನಮ ಎಲೆಲ್ಲೇ ಇಡ್ಲಿ ತಟ್ಟೆ ಹಿಡ್ದಿ ಒಂದ ಅಪ್ಪಗ ಅವು ಸರ್ತ ಉಂತುಣತೆ ಬಂದ ಮೈ ಪೋಡಾಂಡ ಅವು ಸರ್ತ ಉಂತುಡತೆ. ಇತ್ತೆ ಒಂಜೊಂಜಿ ಚಿಲ್ಮಿದುಲಾಯ್ 2 ಮಲ್ಲ ಚಮಚೆ ದಾತ ಬಂದ ಮೈಪೋಲಿ ನಿಕ್ಲೆನ ಚಿಲ್ಮಿ ಏತು ಮಲ್ಲ ಉಂಡು ಐತ ಮಿತ್ತುಂಡು. ಇತ್ತೆ ಒರಿದ್ನ ಚಿಲ್ಮಿದುಲ ಎಲ್ಲ ಬಂದನೋ ತಲ್ಲಲೆ. ನಿಕ್ಲು ತೂವೊಂದು ಪುನಃ ನಿಕ್ಲೆ ಇಷ್ಟ ಆ ಒಂದುಂಡುಡ ಒಂಜಿ ಬೇಲೆ ಮಲ್ಪೋಡು. ನಿಕ್ಲು ವಾ ಪ್ಲಾಟ್ಫಾರ್ಮ್ಡು ಈ ವಿಡಿಯೋ ತೂವೊಂದುಲ್ಲಾರ ಅವು ಮುಖ್ಯ ಅತ್ತ ಕೊಂಬ ಬೆರೆಲು ಮಿತ್ತಿಪ್ಪುನ ಚಿನ್ನೆ ಉಂಡತ್ತೆ ಅಲ್ಪ ಒಂಜಿ ಲೈಕ್ ಕೊರ್ಲೆ ಅಂಚಿನ ದೋಸ್ತಿ ಆಟಿಡ ಶೇರ್ಲ ಮಲ್ಪೆ. ಚಿಲ್ಮಿ ಇಟ್ಟುನ ಬಾರಿ ಸುಲಭ ಮಾರೆ. ನಿಕ್ಲೆ ಅವು ತೂವೋಡ 4 ವರ್ಷ ದೊಂಬು ಅಪ್ಲೋಡ್ ಮಲ್ದಿನ ಅಂಚಿತ್ತಿನ ಒಂಜಿ ರೆಸಿಪಿದ ವಿಡಿಯೋ ತೂಲೆ ಅಲ್ಪ ನಿಕ್ಲೆ ಗೊತ್ತಾಪಣು. ಇತ್ತೆ ಇತ್ತಿನ ಇಟ್ಟು ಜಾಸ್ತಿ ತೂಟು ಮುಚ್ಚಲ ಪಾಡ್ದು 20 ನಿಮಿಷ ಹೊಡ್ದು ಅರ್ಧ ಗಂಟೆ ಮುಟ್ಟ ಬೇಯ್ಪಲೆ. ಅರ್ಧ ಗಂಟೆದ ಉಲೈ ಅಡ್ಡೆ ಬೇಯ್ಪುಂಡು. ಬೇಯ್ತನ ಇಜ್ಜ ತೂಪಿನ ಬಾರಿ ಸುಲಭ. ಇಂಚ ಮದ್ಯೋಡು ಕಡ್ಡಿ ಎಟ್ಟು ತೂಲೆ ಕಡ್ಡಿದ ಮಿತ್ತ ದಾಲ ತಾಗದಿತ್ತು ಜಿಡ ಬೇಯ್ದನಂದ ಅರ್ಥ. ಈ ಅಟೆಲ್ಗೆ ಮುಖ್ಯವಾದ ಬೋಡುಪುನಿ ಪಂಡ ತೇವು ತೂಲೆ ನಮ್ಮ ತೋಟಡೆ ಏತ್ ಲಾಯ್ಕ್ ತೇವು ಬೊಲೆದನು ಪಂಡದ. ನನ್ನ ಕೊಯ್ಯನಗ ಮಲ್ಮಲ್ಲ ಕೊಯ್ಪಿನೆ ಅತ್ತ ದಾಯ ಪಂಡ ಅವು ಕಿರ್ಮುಂಡು. ಕೊಯ್ಯನಗ ಲತ್ತು ಕೊಯ್ಲೆ ಅಂಚೆನೆ ಸುಳಿಟ್ಟು ಇತ್ತಿನ ಚಿತ್ತಿನ ತೇವುನೇ ಕೊಯ್ಲೆ. ಅಂಗಡಿ ತಿಕ್ಕುನ ಚಿತ್ತಿನ ತೇವು ತೆತ್ತನಾಗ ಜಾರತೆ ದಾಯಪಂಡ ತೇವು ಹಾಳು ಜಾಗೊಡ್ಲ ಪುಳಿಯ ಉಂಡತೆ. ಕೊಯ್ತಿನೇವಿನ ಲಾಯ್ಕ್ ದೆಕ್ಕೊಂದು ಇಂಚ ಸಣ್ಣ ಮೂರ್ತಿ ಒಂದ್ಲೆ. 3 ಕಪ್ಸ್ ದಾತು ದೋಸೆ ದರಿನ ಕಡಿಮೆ ಕಡಿಮೆ 2 ತಾಸು ಹಾಂಡಲ ನೆನೆಪ್ಲೆ. ಮಸಾಲೆನ್ ಪೊತ್ಪೆರಿ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆ ಕೊಂತ ಬೆಚ್ಚ ಮುಟ್ಟನಗ ಹೆಚ್ಚು ಕಡಿಮೆ 20 ml ದಾತು ತಾರದೆಣ್ಣೆ ಮೇಪ್ಲೆ. ಎಣ್ಣೆಕಾಯನ್ ಬನ್ನಗ ಒಂಜಿ ಮಲ್ಲ ಚಮಚಿಡ ಪತ್ತುನಾತ ಕಡಲೆಬೇಳೆ ಪಾಡ್ದು ಪೊತ್ಪ್ಲೆ. ಒಂಜಿ ಮಲ್ಲ ಚಮಚಿಡ ಪತ್ತುನಾತ ಉರ್ದ ಬೇಳೆ, ಅರ್ಧ ಇಲ್ಲಿ ಚಮಚಿಡ ಪತ್ತುನಾತ ಮೆತ್ತೆ, ಒಂಜಿ ಇಲ್ಲಿ ಚಮಚಿಡ ಪತ್ತುನಾತ ಸಾಸೇಮಿ, ಒಂಜಿ ಮಲ್ಲ ಚಮಚಿಡ ಪತ್ತುನಾತ ಕೊತ್ತಂಬರಿ, ಒಂಜಿ ಇಲ್ಲಿ ಚಮಚಿಡ ಪತ್ತುನಾತ ಬೀರ್ದರಿ. ಗೆಂತದ 12 ಬ್ಯಾಡಿಗೆ ಮುಂಚಿ. ಮೂಜಿ ದಂಟದಾತ ಬೇಸೊಪ್ಪು ಚಿಮ್ಟಿದಾತ ಹಿಂಗೆ ಪಾಡ್ಲೆ. ತೇವದ ಕಿರ್ಮುನೇವಿನ ಕಡಿಮೆ ಮಲ್ಪೆರೆ ಹಿಂಗೆ ಪಾಂಡ ಎಟ್ಟೆ. ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣೆ ಲಾಯ್ ಘಮಘಮ ಘಮಘಮ ಬನ್ನಗ ಬಣಲಿನ ಚಾವಾದ ಸಂಪೂರ್ಣ ಚೌಲಿ ಅವರು ಬಿಡ್ಲೆ. ಇತ್ತೆ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡೆ ನನೆತಿತ್ತಿನ ಚಿತ್ತಿನ ದೋಸೆ ದರಿನ ಆಯ್ತ ನೀರನ್ನು ಅರ್ಥೊಂದು ತೆತ್ತೊನ್ಲೆ. ಉಪ್ಪು ರುಚಿಕ್ ತಕ್ಕ. ಒಂಜಿ ಕಪ್ ದಾತ ದೋಸೆ ದರಿಕ್ ಒಂಜಿ ಕಪ್ ದಾತ ಪಿರೆದಿತ್ನ ತಾರಾಯ ಪಾಡೊಂಡಾಡ ರುಚಿ ಲಾಯ್ಕ್ ಬರ್ಪುಂಡು. ಪುಣ್ಕೆದ ಪುಲಿತ ಪ್ರಮಾಣ ತುದು ಅಂದಾಜಿ ಮಲ್ತೊಲ್ಲೆ. ಒಂಜಿ ಲಿಂಬೆ ದಾತು ಮಲ್ಲೆ ಉಂಡು. ಬೆಲ್ಲ ಹಿಂಗ್ ಪುಣ್ಕೆದ ಪುಲಿ ಒಂದು ಮಾತ ಕಿರ್ಮುನ ಕಡಿಮೆ ಅಲ್ಪುಂಡು. ಬೆಲ್ಲಲ ಅಂಚನೆ ಒಂಜಿ ಮಲ್ಲ ಲಿಂಬೆ ದಾತ. ಇತ್ತೆ ಒಂದೇ ದುಂಬು ಪೊತ್ತುದ್ನ ಮಸಾಲೆ ಸಂಪೂರ್ಣ ಚೌಲಿ ಆತನ. ಇತ್ತೆ ಅವೇನ ಈ ಬ್ಲೆಂಡರ್ ಜಾರಡೆ ತೆತ್ತೊನ್ಲೆ. ಕಡೆಯರು ಬೊಡ್ಪುನಾತೆ ನೀರು ಕಲಸದು ಮಿಕ್ಸಿ ಚಾಲ್ ಮಲ್ತದು. ಈ ನಮನೆ ಸಣ್ಣ ಕಡಲೆ. ನಮ್ಮ ಪ್ರಮಾಣ ಜಾಸ್ತಿ ಇತ್ತಿನ ಹಿಡ್ದಾವ್ರ ನಮಕ್ ಮಸ್ತ್ ಸರ್ತಿ ಕಡೆ ಓಡಾಂಡ್. ಇತ್ತೆ ಒಂಜಿ ಇಲ್ಲಿ ಚಮಚದಾತ ಮಂಜಲ್ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪೆ. ಇತ್ತೆ ಮೂರು ದೀತಿನ ಚಿತ್ತಿನ ತೇವನು ಒಂತೆಂತೆ ಪಾಡೊಂದು ಬಂದದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ತುಲೆ ಇತ್ತೆಲ್ಲ ಒಂತೆ ಬಂದ ಜಾಸ್ತಿ ಇತ್ಲಕ ಉಂಡತೆ ಇತ್ತೆ ಪ್ರಮಾಣಕ್ಕೆ ತಕ್ಕ ಉಪ್ಪಿರ್ಕದ ಪಕ್ಕ ಕುಡವಂತೆ ತೇವು ಪಾಡೊಂದು ಮಿಕ್ಸ್ ಮಲ್ಪಲೆ. ಇತ್ತೆ ಬಂದ ಏತ್ ದಪ್ಪ ಉಪ್ಪೋಡು ಏತ್ ತೆಲ್ಪು ಉಪ್ಪೋಡು ಪಂಡತೂದು ಅಂದಾಜೆ ಮಲ್ತೊನ್ಲೆ ಈತ್ ದಪ್ಪ ಬರುಡುತ್ತಲೆ. ಇತ್ತೆ ಸೌಂಟ್ ನಿಲ್ಕೆ ಬಂದ ದೆತೊಂದು ಇಂಚ ಬಾರದಿರೇಟೆ ಲಾಯ್ಕ್ ಬುಡ್ಪಲೆ. ಇತ್ತೆ ಕುಡಂಜಿ ಮರ್ಗಿಲ್ನ ಬಗ್ಗಾದ ಈ ನಮನೆ ಲಾಯ್ಕ್ ಪೊದ್ದಿಂಡಾಂಡ್. ಇತ್ತೆ ತೊಂದ್ರೋಡು ನಮ್ಮ ನೀರನ್ನು ಕೊದ್ದಿರಿ ದೀತ ಇತ್ತೆ ಬಾರೆದಿರಿನ ದೆತ್ತದ ಈ ನಮನೆ ತೊಂದ್ರದೊಲೆ ತಿಂಪೊಲೆ. ಇತ್ತೆ ಒಂಜೇತ ಮಿತ್ತು ಒಂಜಿ ಬಾರೆದೆ ಇರಿನ ದೀದ ಮುಚ್ಚಲ ಪಾಡ್ದು ಹೆಚ್ಚು ಕಡಿಮೆ ಅರ್ಧ ಗಂಟೆ ಮುಟ ಬೇಯ್ಪಲೆ. ಹೆಚ್ಚು ಕಡಿಮೆ 30 ನಿಮಿಷ ಆಯ್ಬಕ್ಕ ಮುಚ್ಚಲ ದೆತ್ತದ ನಿಕ್ಲೆ ತುಲಿ ಈತ ಲಾಯ್ಕ್ ಬೇಯ್ದನ ಪಣದ. ಇತ್ತೆ ಇರೇನು ಬುಡ್ಪಾದ ತೋಚ್ಪಾವ ತುಲೆ ಒಂದು ಬಾರಿ ಲಾಯ್ಕ್ ರುಚಿ ಆಪಣ ತುಲೆ. ಇತ್ತೆ ತುಲೆ ನಮಲಕತ್ ನಿಕ್ಲು ಸಂಪೂರ್ಣ ಚೌಲಿ ಅವರೆ ಬುಡಿಯರಡೆ ಎಡ್ಡೆ ಚೌಲಿ ಆಯ್ಬಕ್ಕ ನಿಕ್ಲೆ ಬೋಡುಪುನ ಆತ್ ಮಲ್ಲೆ ತುಂಡು ಮಲ್ತೊನೊಲಿ.